ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ, ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ, ಬಲತಲಿ ಪಾಲೆ ಪಾ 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 ಪಾ, ಬಲತಲಿ ಪಾಲೆ ಪಾ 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 ಪಾ. ಕೊಡಿಕಾರಡಿ ಎಕ್ಕಲದು ಬಲಿತೇಲಿ ಪಾಲೆ ಪನ್ನಂಚಿತನ ಕುಸಲ್ದ ಬಂದು ತೂವರೆ ಕಾತೊಂದು ಪುನಚಿತ್ತಿನ ಮಾತ ಬಂಧುಲೇನ ಅರ್ತಿ ಬಿಡ್ತಿದ್ದ ಅರಣಿಗೆದ ಉಡಾಳ್ ಎದುಕೊಂಡೊಂದಲೆ ಬಂದಲೆ ಬಲಿತೇಲಿ ಪಾಲಿ ಕುಸಲ್ದ ಪಂತ ನಮ್ಮ ಕುಸಲ್ದ ಕಲಾವಿದರಿಗೆ ಮಾಮಲ್ಲ ಮಾನಾದಿಗೆನು ಕೊರಡು ಅಕಲಿಗೆ ತಿಕ್ಕೊಡ ನಂಚಿತನ ಮಾನಾದಿಗೆ ತಿಕ್ಕೊಡ ನಂಚಿತನ ಅಂಗಲಾಪದ ಒಟ್ಟುಗು ಪತ್ತು ಕಾಲರ್ದು ಮುಂಡು ಮಲ್ದಿನ ಚಿತ್ತನ ಲೇಸಿ ಈ ಪೊರ್ತುಡು ನಂಗೆ ಮಾಮಲ್ಲ ಸಹಕಾರ ಕೊಡ್ತಿನ ಕುಲೇರಿಂದ ಪಂಡ ರೋಹನ್ ಕಾರ್ಪೊರೇಷನ್ ಚೇತನ ನೆತ್ತ ತರೆ ಬರವೆ ರೋಹನ್ ಕಾರ್ಪೊರೇಷನ್ ಬಲಿತೇಲಿ ಪಾಲೆ ಕುಸಲ್ದ ಪಂತ ಎಸ್ ಎಲ್ ಪತ್ತು ಈ ಒಂದು ಲೇಸಿಗೆ ಬಲದಿಂಜಾದರೆ Citadel developers, Sun Premium refined sunflower oil ಆಯ್ತ ಒಟ್ಟಿಗೂ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಮಕ್ಕಳ ಸಹಕಾರದ ಒಟ್ಟಿಗೂ ಸುಮಾರು ಜನ ಮರ್ಗಿಲ್ದ ಸಹಕಾರ ಉಂಡು. ಅಕ್ಷಯ ಕಿಚನ್ ಎಕ್ವಿಪ್ಮೆಂಟ್ಸ್ ಅಂಚನೆ ಭಾರ್ಗವ್ ಎಂಟರ್ಪ್ರೈಸಸ್ ಆಯ್ತ ಒಟ್ಟಿಗೂ ಮಾನಸ ಅಮ್ಯೂಸ್ಮೆಂಟ್ ಪಾರ್ಕ್, ರೈ ಎಸ್ಟೇಟ್ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು ಕುಡರಣಿಕಲಿನ ಮಾತಿನ ಮೋಕಿಡಿದು ದಿತ್ತೆ ಪಂತನು ಸುಮಾರು ಚಿತ್ತನ ಪೊರ್ತು ಪಂತ ಮಲ್ಪಡುಂದಾಂಡ ಕಲಾವಿದರ ಕಲಕ ಜತ್ತದ ಅಕಲ ಚಾತುರ್ ಮೆರಪನ ಚಿತ್ತನ ಪೊರ್ತುಡು ಅವಿನ ಸಾರದ ಪೆಜಿದ್ ಅಜತ್ತದ ಜತ್ತದ ಓ ಸರಿ ಓ ತಪ್ಪು ಬಂದೇನು ಅಂಚಿಂಚಿ ಉಡುಪಾದ ಬಂದು ತಪ್ಪುಲೇನು ಪಡೆದು ಸರಿಕಲೆಗೆ ಬೆರಿ ಬೊಟ್ಟುದು ತೀರ್ಪು ಕೊಪ್ಪು ಮಮ್ಮಲ್ಲ ಜಬದಾರಿಗೆದ ಬೇಲೆನು ಮಲ್ತೊಂದು ಪುನಕುಲು ನಮ್ಮ ತುಳುನಾಡದ ಇನೆವುಲ್ಲ ಸಾಧಕರು ಅಮರ ಸಾಧಕರು ಪಂಡಲ ತಪ್ಪಂದು ಮೆಗ್ಗೆ ಬಲನಕುಲು ಗುರುಕಿರಣ್ ಬಕ್ಕ ಡಾಕ್ಟರ್ ಶಿವಶರಣ್ ಶೆಟ್ರನ್ ರಡ್ಡು ಜನ ನಿಕಲ ಮಾತೆರ ಪರವಾದ ಮೋಕೆದ ಉಡಾಳ್ ಎತ್ಕೊಂಡು ಒಂಜಿ ತಾಟಿ ಕೊರಂಡ ಖಂಡಿತವಾದ್ಲ ಅಕಲೆಗೆ ಸಂದನ ಮಾನಾದಿಗೆ ಏನ್ವೆ ಬಂದಲೆ ದಕ್ಷಿಣ ಕನ್ನಡ ಬಕ್ಕ ಕರಾವಳಿ ಸಂಘೋಲೆನ ಒಕ್ಕೂಟದ ಮುತಾಲಿಕೆಡು ನಮ್ಮ ಟಿವಿದ ಸೇರಿಗೆಡು ಮೈಸೂರದ ಈ ಪುಗಾರ್ತದ ಕಲಾಮಂದಿರೋಡು ಬಲೆ ತೆಲಿಪಾಲೆ ಕೂಸಾಲ್ದ ಪಂತದ ಎಸಾಲು ಪತ್ತು ನಡುತ್ತೊಂದು ಈ ಪೊರ್ತು ನಂಗೆ ಒವ್ವೇ ಒಂಜಿ ಲೇಸು ಮಲ್ಪೊಡುಂದಣ್ಣ ನಮ್ಮ ಮಲ್ತಿನ ಚಿತ್ತನ ಲೇಸು ನಮ್ಮ ಕೋಡಿಡ್ದು ಲೋಕದ ಕೋಂಟಿ ಕೋಡು ಮುಟ್ಟಲ ಅವು ಎತ್ತೋಡುಂದಣ್ಣ ಮುಟ್ಟೋಡುಂದ ಮಮಲ್ಲ ಜಬದಾರಿ ಪುನ್ ಮಮಲ್ಲ ಕೆಲಸ ಪುನ್ ಐತ ಬಿರೋದ ಮಮಲ್ಲ ಬೆಗರುಪುನ್ ಏರ್ನ ಪಂಡ ಮಾಧ್ಯಮದ ಪತ್ರಕರ್ತರನಕಲ ಒಂಜಿ ಸಹಕಾರ ಮಾತ್ರ ಸಾಧ್ಯ. ನಿತ್ಯ ಮೈಸೂರದ ಜಿಲ್ಲಾ ಪತ್ರಕರ್ತರ ಸಂಘದ ಗುರುಕಾರ್ಲಾನೆ ಚಿತ್ತಿನ ರವಿಕುಮಾರ್ ನಮ್ಮೊಟ್ಟುಗುಲೇರು. ಅರೆ ನಿಕಲ ಮಾತೆರ ಪರವಾದ ಮೋಕೆಡೆದು ಕನ್ಗ ಒಂಜಿ ತಾಟಿದ ಒಟ್ಟುಗು ಗ್ರೇಷಿಯನ್ ರಾಡ್ರಿಗಸ್ ದಯವಿಟ್ಟು ಬನ್ನಿ, ಒಂದು ಪುಷ್ಪಗುಚ್ಛ ಕೊರದರೆಗೆ ಎದುಕೊಂಡು ಬಂದು ಏನದಲ್ಲ. ಪುಷ್ಪಗುಚ್ಛವನ್ನು ನೀಡಿ ಪ್ರೀತಿಯ ಸಂಕೇತವನ್ನು ತೋರ್ಪಡಿಸಿ ಈ ಕಾರ್ಯಕ್ರಮಕ್ಕೆ ನಿಮ್ಮೆಲ್ಲರ ಪರವಾಗಿ ಅತ್ಯಂತ ಗೌರವಪೂರ್ವಕವಾಗಿ ಪ್ರೀತಿಪೂರ್ವಕವಾಗಿ ಸನ್ಮಾನ್ಯ ರವಿಕುಮಾರ್ ಅವರನ್ನ ಸ್ವಾಗತಿಸಿದ್ದೇವೆ. ಪತ್ರಕರ್ತರ ಸಂಘದ ಅಧ್ಯಕ್ಷರಾಗಿರುವಂಥ ರವಿಕುಮಾರ್ ಅವರನ್ನು ಸೋಲ್ಮೇಲೆ ಬಂದಲೈತೆ ಕಲಕ್ಕಿ ಎದುಕೊಂಡೊಂದಿಲ್ಲ ಕಲಾಶ್ರೀ ಬೆದ್ರ ಕನ್ನಡೋಡಿಜಿ ಪಾತೆರನುಂಡು ಮದುವೆ ಮಾಡಿ ನೋಡು ಮನೆ ಕಟ್ಟಿ ನೋಡು ಒಂದು ಮದ್ಮೆ ಮಲ್ಪನಂಚೆನೆ ಏತೆ ಕೈಟ್ ಕಾಸು ಬತ್ತದು ಅತಂದನ ಬಂಗಾರ ಪದ್ದೆ ಗುದ್ದಾದ ದೀತಂಡಲ ಮದ್ಮೆ ಮಲ್ಪನಗ ಕೈಟ ಕಾರಡ ಆಪಿನೋ ನಂಗೆ ಮಾತೆರೆಗ್ಲ ಗೊತ್ತಿತ್ತಿನೇನೆ ಅಂಚೆನೆ ಒಂಜಿ ಇಲ್ಲು ಕಟ್ಟೋಡಲ್ಲ ಅಂಚೆನೆ ಅವು ಅಕೇರಿದ ದಿನ ಅಕೇರಿದ ಸೆನ ಮುಟ್ಟಲ ಆ ಇಲ್ಲದ ಕೆಲಸಲು ಕೋಡಿಯ ತುಜ ಐಕೆ ಒಂಜಿ ಪಾತೆರನೆ ಸಂಸ್ಕೃತ ಉಂಡು ಋಣಾನುಬಂಧ ರೂಪೇಣ ಪಶುಪತ್ನಿ ಸುತಾಲಯ ಅಂದು ಒಂಜಿ ಇಲ್ಲು ಕಟ್ಟಡಲ ಆತ ಒಂಜಿ ಋಣ ಬೋಡು ಋಣಾನುಬಂಧ ಬೋಡು ಅಂಡ ಇಲ್ಲು ಕಟ್ಟನಾಗ ದಾದಮಾತ ಎತ್ತುವಾಸಲು ಆಪುಂಡು ದಾದಮಾತ ಅಬತಾರಲು ಆಪುಂಡು ಪನ್ಪಿನೇನೆ ವಿಶೇಷವೇನ ಉರುಟು ಮಡಿದು ಕೊರ್ರೆ ಬರಲೇರು ನಮ್ಮ ತುಳುನಾಡದ ಪುಗಾರ್ತದ ಕಲಾವಿದರ ಚಿತನ ಕಲಾಶ್ರೀ ಕುಡ್ಲದ ಕುಲು ಕಲಾ ಮಂದಿರಗ ಜತ್ತೊಂದುಲೇರು ತಾಟಿದ ಒಟ್ಟು ಗೆದು ಕನಕ. ಓಂ ಸಂಭವಾಮಿ ಯುಗೆ ಯುಗೆ. ಓಂ ಸ್ವಾಹ. ಸಮರ್ಪಯಾಮಿ. ಓಂ ಸ್ವಾಹ ಸ್ವಾಹ. ಓಂ ಸ್ವಾಹ. ಓಂ ಸ್ವಾಹ. ಅಶುದ್ಧಾಯ ಸ್ವಾಹ ಸ್ವಾಹ. ಓಂ. ಹಲೋ, ಎಂಚ ಅಂದಿ ಈ ಅವಸರಕ್ಕೆ ಯಾನೊಂಜಿ ಗುರ್ತದ ಒಂಜಿ ಕಾಂಟ್ರಾಕ್ಟ್ ನಕ್ಲೆಗ್ ಇಲ್ಲದ ಬೇಲೆ ಕೊಡ್ತೀನಿ ಮಾರ್ರೆ. ಎಲ್ಲ ಇಲ್ಲೋ ಕೇಳಿ ಒಂಜಿ ಬೇಲೆ ಸರಿಟ ಒಂದಿಜಿ ಮಾರ್ರೆ, ಪೂರ ಅರ್ಧ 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 ಮಾರ ಆತನ ಮಾರ್ರೆ. ಎಂಚ ಭಟ್ರು ಭಟ್ರು ಬತ್ತದ ಒಂದು ಓಮ ಗುಲ್ದಾತೀನಿ ಮಂತ್ರ ಶುರು ಮಲ್ದಾತನು ಈರಲ್ಲ ಕಾಡು ಬೇಗ ಬಲ್ಲೆ ಅವೇ ಆ ಜೋಕ್ಲಿ ಪೂರ ಒಂಜಿ ಪಿಕಪ್ ದಿಂಜ ಒಂದು ಬಲೆ ಮಾರ್ರೆ. ಆಯ್ತು ಏತಾಪಡು ಮಲ್ಲೆ ಕೊರ್ಕ ಆ ಬರ್ಬಾರತ ನೆನಪಡು. ಹಾಂ ಸರಿ ಸರಿ ದೀಪ. ಭಟ್ರೆ. ಸಮರ್ಪಯಾಮಿ. ಭಟ್ರೆ, ಓ. ಇರು, ಪೂಜೆ ಮಲ್ತೊಂದುಲ್ಲ. ಮಲ್ತೊಂದುಲ್ಲೆ. ಮಂತ್ರ ಪಡಂದುಲ್ಲಾರ? ಪನೊಂದುಲ್ಲೆ. ಪಡಂದುಲ್ಲಾರ? ಪನೊಂದುಲ್ಲೆ. ಸರಿ ಸರಿ ಸರಿ, ಪನ್ನೆ ಪನ್ನೆ ಪನ್ನೆ. ಸಮರ್ಪಯಾಮಿ. ಅತಿ ಇರು, ಮಂತ್ರ ಭಂಡಾರ. ಪನೊಂದುಲ್ಲೆ. ಎಂಕ ಕೇಂದ್ರ ಅಜ್ಜಿ. ಆ ಡ್ರಿಲ್ ಮಿಷಿನ್ ಸೌಂಡ್ ತಂಚೆರಿಗೇನು ಜಾತಿ. ಪಡಂದುಲ್ಲಾರ. ಪಲ್ಲೆ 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 ಪಲ್ಲೆ. ಸಮರ್ಪಯಾಮಿ. ಇರು, ಸತ್ಯ ಬಂದ್ರು ಭಟ್ರೆ. ಇತ್ತೇರು ಬಂತಾರ ದೇವರ ರಾಜ ಪಲ್ಲೆ, ಈ ರೀತಿ ಬಂತಾರ. ದೇವರಾಜ ಪಂತೆ. ಇತ್ತೆ ಇತ್ತೆ ಒಂದು ಮಂತ್ರ ಭಂಡಾರ. ಪಂಡೇನು. ಎಂಕ ಕೇಂದ್ರ ಅಜ್ಜಿ. ಅವು ಡ್ರಿಲ್ಲಿದೇನೆ ಮಿಷಿನ್ ಸೌಂಡ್ ಎಂಚಿರಿಗೆ. ನಾವು ಡ್ರಿಲ್ ನಾನು ಪತ್ತಿ ತಪ್ಪು ಪೊಜಂಕ್ ಪಾಣ ಮೂಲ ಬಟ್ಟಣ ಮಂತ್ರಕ್ಕೇನು ಜಂಕ್ ಒಂತೆ ಸೌಂಡ್ ಇಲ್ಲ ಅಂಪು. ಭಟ್ರೆ, ಮಂತ್ರ ಪಡಂದುಲ್ಲ ರತ. ಪನೊಂದುಲ್ಲೆ. ಭಟ್ರೆ, ತಾನೆ ಮಣಿ ಪೂಜಾರಿ. ಏನ ಡ್ರಿಲ್ದೆ ನಾಡ್. ಎಂತ? ಡ್ರಿಲ್ದೆ ನಾಡ್. ಆ ಈರ ಡ್ರಿಲ್ ದ ಹೇಗೆ ನಾಡುನು? ಆ ತಾಯಿ ಮನ ಸೌಂಡ್ ಮಂತಿ ಜಂಕ್ ಮಂತ್ರ ಅಂದ್ರೆ. ಆ ಇಕ್ಕೆ ಅಪ್ಪನಿರಕ್ಕೆ ಬೇತೆ ಮಂತ್ರ ಗೊತ್ತಿಜ್ಜಿ? ಗೊತ್ತುಂಡು. ಓ. ಸಮರ್ಪಯಾಮಿ. ಖಾಲಿ ಒಂಜಿ ಸಮರ್ಪಣೆ ಮೀಡಿಯ ಸುದ್ದೋಡು ಮಾರೆ. ಅತಿ ಪೂಜೆ ಓಲ್ಲ ಮಲ್ದಾರ ಅತ್ತ ಮೂಲ ಫಸ್ಟ್. ಏ, ಸುಮಾರು ಕೋಡಿ ಪೂಜೆ ಮಲ್ದಪ್ಪ. ಸುಮಾರು ಕೋಡಿ. ಹಾ. ಓಲು ಓಲು? ಮಲ್ಲ ಮಲ್ಲ ಪೂಜೆ ಮಲ್ದಿಜ್ಜಿ. ಬೊಕ? ಎಲ್ಲೆಲ್ಲೇ ಪೂಜೆ ಮಲ್ದೆ. ಅವು ಎಲ್ಲೆಲ್ಲ ಪೂಜೆ ಅವು? ಒಂದು ತುಳಸಿ ಅಟ್ಟಿ ದೀಪ ದೀಪಿನ, ಬೊಕ್ಕ ದೇವರನ ಸ್ಟ್ಯಾಂಡ್ ಊದೋ ದೀಪಿನ. ಇನ್ನು ಈರು ಬತ್ತದ ಮಲ್ಪೋಡ ಎನ್ನೆಲ್ಲ ಯಾಪಲ ಕಾಣೆ ಅಂದ ದೀಪ. ಎಂಚಿನ ಎಂಕಲ್ಲಡಿ ಯಾನೆ. ಅಲೆ ತಲೆ ವಾಸ್ತು ಪೂಜೆ ಸರಿಯಾಜಿಂದಾಂಡ ಇಂಚ ಮಾತ ಉಪದ್ರಡು ಕೂಲೆ ಕುಲು ಬಲಿಪುವ ಕುಲೆ. ಏನ ಸಾವಿರ್ನ ಅವು ಉಪದ್ರಡು ಬಲ್ತೀನಿ ಅವು. ಬೊಕ? ಅವು ಬೇಲಾವನ್ನ ಅಮಸರಡು ಬಲ್ತೀನಿ. ಅವು ಒರಿ ಮೇಸ್ತ್ರಿ, ಒರಿ ಪೈಂಟರ್. ಅಂದಿ. ಬಲಿಪುಡ ಪೆಟ್ಟದಿಲ್ಲ ಮಾರುಲು. ಸರ್ ಪ್ಲೀಸ್ ಆನಬೆ. ದನಿ, ಎಲ್ಲ ಕಾಣದಲ್ಲೇ ಬೇಲೆ ಫಿನಿಶ್ ಆಪ್. ಎಲ್ಲ ಕಾಂಡದಲ್ಲೇ ಬೇಲೆ ಫಿನಿಶ್ ಆಪ್. ಇತ್ತೆ ಗಂಟೆ ಪತ್ತಾಂಡತ್ತ. ಗಂಟೆ ಪತ್ತಾಂಡ? ಇರಗ ಮಂಡೆ ಸಮೊಂಡೆ, ಇರಗ ಚೂರಾಂಡಲ ಮಂಡೆ ಬೆಚ್ಚೊಂಡ. ಗಂಟೆ ಪತ್ತಾಂಡ್, ಶ್ಯೆ, ಒಂಜಿ ಚೂರಾಂಡಲ ಮಂಡೆ ಬೆಚ್ಚೊಂಡ ಮಾರೆ ಈ ಜನ. ನಿಖಲಗಿತ್ತ ಇಲ್ಲದ ಬೇಲೆ ಹತ್ತಿದ್ದ ಮಂಡೆ ಹಚ್ಚನ. ಬೇಲೆ ಹತ್ತಿದ್ದು ಮಂಡೆ ಕತ್ತಿ. ಬೊಕ? ಬಾರ್ ಬಂದ ಮಾರೆ. ಒಕಾಲ್ ಪಾಯಿಂಟ್ ಬೇಲೆ ಕೊರ್ನಾಗ ಎಂಕ್ಲೆ ನಿತ್ರಣ ದೇವಲ ಪೂರಿ ಅಂಡ. ಇರಡೆ ಏರಿಯವಳು ತುಳಸಿ ಕಟ್ಟದ ಇಟ್ಟಿಗೆ. ಕನವು ಮದಿಂದ ಎಪ್ಪೊಚ್ಚಿ ಮಾರೆ ಓ. ಕನೋ ಮಗ ಬೊಂಬೆದ ಬಾರದಿಲ್ಲ. ಆ ಬಾರದ ಬೊಂಬೆದಿಲ್ಲ. ಎಂಚ ಈತ ಇಂದ ಐದೆತ್ತೀನಿ ಮಾರಾಯ. ಅವ ಹೆಂಗ್ ಮುಂದೆ ಇರದ ಪಂತಿನತೆ ತುಳಸಿ ಕಟ್ಟ ಕಟ್ಟರುಂಡು. ನಮೆ ನಿಕ್ಯಾನು ಉರಣಿ ಒಂಜಿ ಪಿಕಪ್ ಲೋಡುದು ಒಂದು ಇಟ್ಟಿಗೆ ಕೊಂತ ಕೊಡ್ತಾಯ್ತ. ಐನು ದಾದ ಮಲ್ತ. ಅವೆಂಜ ಗೊತ್ತನೆ? ಬರಿತೆಲ್ಲದ ಪೊಂಜೋ ಬಂಡೆ ಕೊಂಚ ಕೋರ್ದ ಗುಡ್ಡು ಕಟ್ಟದ ಕೊರುಂದು ಅಂಚ ಕೋರ್ದ ಗುಡ್ಡು ಕಟ್ಟದ ಕೊರಿಯ. ಇಟ್ಟಿಗೆ ಏರ್ನ? ಇಟ್ಟಿಗೆ ಇರ್ನ. ಕೋರ್ದ ಗೂಡು, ಕೋರ್ದ ಗೂಡು. ಕೋರ್ದ ಗುಡ್ಡು ಪೊಂಜೋಗು. ಎನ್ನ ಇಟ್ಟಿಗೆ ಕೋರ್ದ ಗೂಡು ಕಟ್ಟಂದ ಸಾದಿ ಬಾರಿ ಮಾರಿ. ಹೌದೇ? ಎಂಚಿನ ಯಾನು ಸುರುವೆ ಬಂತೆ ಎನ್ನ ಇಲ್ಲಾಗ ಶೋಕದೊಂಜಿ ಕೋರ್ದ ಗೂಡ ಅವಡು. ಎಂಕ ಕಾಣೆಲ್ಲ ಅಕ್ಕಿ ಬೆಟ್ಟಿಗೆ ಪೂಂಜನ ಶಬ್ದ ಕೆಬಿತ I ತಲಕೆ ನೋಡು ಗೊತ್ತುನತ. ಹಾ, ಇತ ಪೂಂಜನ ಶಬ್ದ ಕೆಬಿತ ಕೈ ತಲಗೇಡು. ಐತಿರು ಕೋರ್ದ ಗೂಡೆ ಕಟ್ಟಡು ನಿಜ್ಜಿ, ಕೋರಿ ನೀರಿನ ಮಂಚೋ ಕಟ್ಲಿ, ಅವಾಗ ಶಬ್ದ ಕರೆಕ್ಟ್ ಕೇಳು. ಅವಂದೆ ಒಂದು ಕರೆಂಟ್ ತಕಲು ಬೈತಾರ. ಆ ಮೆಸ್ಕಮ್ ದೊಕ್ಲ. ಮೆಸ್ಕಾಪ್ ದಕ್ಲ ಅತ್ತಿಯ, ಎಲೆಕ್ಟ್ರಿಷಿಯನ್ ದಕ್ಲು. ಅಕುಲ್ದೆ? ಅಕುಲು ಈ ಪೊರ್ತರು ಬೋರ್ಡು. ಹಾ, ಪೂಜೆಗೆ. ಪೂಜೆಗೆ ಅತ್ತು. ಎನ್ನ ಮೊಬೈಲ್ ಚಾರ್ಜ್ ಖಾಲಿ ಅತ್ತಿಯ ಬಾಪು ನಿತ್ತೆ. ಸುಚ್ಚ ಬಾಣ ಸೈಯಡ್ ಮಾರೆ. ಒಡ್ಡೆ ಸೈಯಾಟ್ ಮರೆಯ, ಮಂತ್ರ ಮತ್ತೆ ನೆಟ್ಟುಂಡು. ಹೀಗಾಗಿ ಬೇಕರೆ ಮಂತ್ರ ಬರ್ಪುಜ. ಬರ್ಪುಂಡು. ಓ. ಸಮರ್ಪಯಾಮಿ. ಅತಿ ಇದು ಬಟ್ರೆ, ಇತ್ತೆ ನಮ್ಮ ಇಲ್ಲದ ಪೂರ ಬೇಲೆ ಆವೊಂದುಂಡು ಅವಾಪುಂಡು ಬಿಡ್ಲಿ. ಇತ್ತೆ ನಮಕ್ ಇತ್ತೊಂಜಿ ಗುವೆಲ್ ಬೋಡತ್ತ ಓಲ್ ರೌಡ್ನಿ. ಗುಯಲ್ ತೇಗ್? ಗುವೆಲ್ ಮೇರೆ ಲಾಗ್ಯಾರ. ಗುವೆಲ್ ನೀರು ಒಯ್ಪರಿ. ಓ, ಇತ್ತೆ ಈರ್ನ ಇಲ್ಲದ ಜಾಲಿಡ್ ಒಂಜಿ ಗುಯಲ್ ಆವಡು, ಅಲ್ಪ ಏನ್ ಒಲ್ಪ ನೀರು ಅಂತ ತೂದು ಬನ್ನಡ. ತೂದು ಬನ್ನಡು. ಗುಯಲ್ ಒಂಜಿ ನಿಮಿಷ, ಗುಯಲ್ ಅತ್ತೆ ಇದೆ ಬಲ್ಲ, ಇದೆ ಬಲ್ಲ, ಇದೆ ಗುಲು ಗುಲು ಜುಲುಕ್ ಏನೊಂದುಂಡು ಇದೆಲ್ಲಿ ಅದೇ. ಒಂದ್ ನಿಮಿಷ, ಒಂದ್ ನಿಮಿಷ. ಅಂದ ಅಂದ ಅಂದ. ಒಂದ್ ನಿಮಿಷ. ಅಲೆ. ನಿಕಲ ತಿಗಲಟ್ಟೆ. ಅದು. ಅವು ಗುವೆಲ್ದ ನೀರು ಹತ್ತು ಮಾರೆ. ಮೇಮೂಲು ಪೈಂಟ್ ಕಲಪುಂಡು. ಪೇಂಟ್ ಕಲರ್ ಮೂಲು ಪುಡ್ಸೋತವೆ. ಅತಿ ಎಂದೆ ದನಿ, ಆ ಅಂದು ಪೈಂಟ್ ಕೊರ್ರೆ ಬರ್ತ ಬಂಗ ಆಪುಂಡು. ಆ ಅಂಬೇಡ ಶಿವಸರಂಡ ಪತ್ತೆ ಹಿಡ್ದು ಐನೊಂಜಿ ದೆತ್ತೊಂಡು ನಮ್ಮ ಐಟ್ ರಪ್ಪ ಪೈಂಟ್ ಕೊರ್ರೆ ಅಪ್ಪನ ಅತ್ಯ ನಿನ್ನ ಎಂಚಿನ ಪ್ಯಾಂಟ್ ಉದ್ಘಾಟನೆ ನಾವು ಎಂಚಿನ ಮರ ರಿಬ್ಬನ್ ಕಟ್ಟುಂದಿನಿ. ಅತ್ಯ ಎಂಕ್ ಅವು ಬುಡು ಸಯ್ಯಾಡ್ ಇತ್ತ ಗುವೆಲ್ದ ಬುಡು ಇತ್ತ ಯಾನಿಂಡ ಪಂತೆ ಎಂಕ್ ಉಲಾಯ್ಡ್ ಒಂಜಿ ಶೋಕದ ಬೆಂದಿರ ಅವಡು ಉಂದು ಯಾನ್ ಇತ್ತ ಉಲಾಯ್ ಬೆಂದಿರ ಅಂಡಲ ಏನೊಂಜಿ ಮಲ್ಲ ಸಮಸ್ಯೆ ಉಂಡತ್ತ. ಎಂಕ್ ರಾತ್ರಿ ಈ ಪಿದೆ ನಡ್ತೊಂದು ಪೋಪುನಿ ನಿದ್ರೆ ಕಣ್ಣಿಡು. ನಿದ್ರೆ ನಡ್ತೊಂದು ಪೋಪುನ ಸೀಕುಂಡು ಇತ್ತ ಒಂಜಿ ವೇಳೆ ಪಿದೆ ಪೋನಗೆ ಎಂಕ್ ಒಂಜಿ ಪಡಿಕೆ ಪುಚ್ಚ ಒಟ್ಟಾಸಿ ಮೈಪರ ಅಪ್ಪನ ಇತ್ತೆರೆಗೆ ಪಿದೈ ಪಡಿಕೆ ಪೇರುಂಜಿ ಜಾಗ ಆ ಜಾಗ ಆ ದತ್ತ ನೇ ದಾದಾ ಪುಣ್ಯ ಇರಗಿದ್ದ ಪಿದೆಯೇ ಪೋಡ ಪ್ಯಾಂಪರ್ಸ್ ಪಾಡ್ನ ಒಂದ ಪೇಪರ್ಸ್ ಮಾಡ್ರೆ ನಾನು ಎಲ್ಲೇ ಬಾಲೆ ನಂಬೆ ಇರಗಿ ಪಿದೆ ಪೋದು ಪಡಿಕೆ ಪೋಡ. ಪಡಿಕೆ ಪೋಡು. ಪಿದೆ ಪೋದು ಪಡಿಕೆ ಪೋಡ. ನಾನು ಕೆಲವು ವಾಸ್ತು ಮತ್ತ ಬೂಕು ಓದುವೇನ್ ಬಾಲಮಂಗಲ. ಅವು ಎಂಚಿನ ಬೇತೆ. ಬಾಲಮಂಗಲ ಓದಿದ್ದೆ. ಯಾನು ಇರ್ತೆ ಪಿದೆ ಪೋದು ಪಡಿಕೆ ಪೋಡ ಆತ they ಈರ್ತೆ ಇರು ಪಿದೆ ಪೋಲೆ ಯಾನೊಂಜಿ ವಸ್ತುನು ಐಟೊಂದು ಐಟೊಂಜಿ ದಾನ ಕೊರುಮೆ ಕೊರು ಕಲ್ಲು ಕೊರು ಕಲ್ಲು ಕೊರು they ಈರ್ತೆ ಪಿದೆ ಪೋಲೆ ಈ ಕಲ್ಲು ಓಡೆ ದಕ್ಕುವೆನಾ ಅಲ್ಪ ಇರ್ ಬೊಕ್ಕ ಪಡಿಕೆ ಮೈತಾರ ನಾನು ಡ್ಯಾಪನಗಿರ ಪೊಸ ಇಲ್ಲ ಅದೇ ಇರ್ ತಿಕ್ಕಿನ ಅಲ್ಪ ಪಡಿಕೆ ಮೈಪರ ಬಲ್ಲಿ ಸರಿ ದಕ್ಕೋಡು. ಈರ್ ಪಿದೆ ಪೋಲೆ ಈ ಕಲ್ಲು ಓಡೆ ದಕ್ಕುವೆನಾ ಅಡೇಗ ಅರ್ನ ಪಡಿಕೆ ಆಯ್ಪುನ ಜಾಗ ಜಾಗ ಸರಿ ಆತಾ. ಮೋಸ್ಟ್ಲಿ ಪಡಿಕೆ ಕಲ್ಲಿತ್ತು ನಾನು. ದಾದು ಮರೆ. ಈನಾಡು ಸರಿ ಪಡಿಕೆ ಪುನ ಜಾಗ ತಿಕ್ಕಂಡ. ಓ ಪಡಿಕೆ ಪುನ ಜಾಗ ತಿಕ್ಕಂಡ. ಎಂಕ್ ನನ್ನ ಪಡಿಕೆ ಪುನ ಜಾಗೆ ಬೊಚ್ಚಿ ಮಾರಾಯ. ಡೈ ಅಪ್ಪ ಓಲೆ ದಕ್ಕಡೆ ಮಾರಾಯ ಸಾವು. ಸರಿ ಗಡಿಬಿಡ ಪೊಚ್ಚಿ ಒಂಜಿ ಬರ್ನಾಲ್ ಮುಟ್ಟಲೆ ಬರ್ನಾಲ್ ಮುಟ್ಟಲೆ ಬರ್ನಲ್ಲ ತಿಗಲೆ ಮುಟ್ಟವು ಎಂಕ್ ದಾನ ತೂ ಮುಟ್ಟುದಿನ ಮಾರಿ. ಹಾಯ್ ಕಲ್ಲು ದಕ್ಕನಿ ಬೇ ಆಯ್ತು ಮತ್ತೆ ಕಲ್ಲು ದಕ್ಕದಿನಿ. ನನ್ನ ಯಾನಿತೆಲ್ಲ ಪೂಜೆಗೆ ಎಂಚಗುಳ್ಳು ನೀ. ಓ ಪೂಜೆಗೆ ಎಂಚಗುಳ್ಳು ನೀ ಬೇ. ಇರೇ ಪೂಜೆ ಕುಲ್ಲರಾಜಿನ ಪೂಜೆ ಗುಂತುಲೆ ಬೇಲಲ್ ಪ್ಲೇ ಮಾರಿಲ್ಲ. ಬಟ್ರೆ ಇಡ ನೀರುಂಡ ಪೈಂಟಿಗೆ ಚೂರು ಅವ. ಹಲೋ ದಾದ ಬಂಗಾರ ಯಾರು ಮೂಲ ಮೈಸೂರು ಬೈದ ಬಂಗಾರ ಅಂದ ಬಂಗಾರ ನಾಳೆ ಬೇ ಬೇಲಡ್ ಬಿಜುಲ್ಲ ಬಂಗಾರ ಸರಿ ಬಂಗಾರ ದೀಪ ಆ ಬಂಗಾರ ನೆಡಲ ಎಕಡೆ ದನಿ ಪುನಃ ಏನ್ ರೆಡ್ ಆಯ್ತು ದಾದಾ ದನಿ ಎಕಡೆ ಇತ್ತಿರದ ಅಂದೆ. ಅಂದಕ್ಕೆ ಏನ್ ರೆಡ್ ಆಯ್ತು ದಾದಾ ಒಂಜಿ 2000 ತಿರ್ಗವು ಯಾನೇ ಮೂಲ ಮೇಸ್ತ್ರಿ ಬೇಲೆ ಬೈದು ನೆಂಡೆ ಇತ್ತ ನಿಂಡ ಕಾಸಿಜ್ಜ ಈ ಎಡ ಪಾತಿರ್ನಿ ಅವೇನ ಬಂಗಾರಡ ಬಂಗಾರ ಡವ್ ದಿಂಡ ದಾಲ ತಿಕ್ಕಂದ ಮರ್ಲು ಕಟ್ಟಚ್ಚು ಮಾರ ಅವೇನೋ ಲವರ್ ಮಾರ ಇತ್ತ ನಿಕ್ಕಲಲ್ಲ ಓ ಮಾರೆ ಯಾನ ಲವ್ ಒಂದು ಓ ಲವ್ ಆತೀನಿ ಯಾನ ಒಂಜಿ ಅಲ್ಲ ಇಲ್ಲ ಅಗರ್ ಕಟ್ಟರು ಬನಗೆ ಹಿಂಗೆ ಲವ್ ಆಯ್ ఒక ಅಗರ್ ರೇಪ ಕಟ್ಟದೀನಿ ಅಗರ್ ಅವು ಲವ್ ಆಯ್ ಬಕ್ಕ ಅಗರ್ ವಾ ನಮ್ನೆಪ್ಪು ಮಾರೆ ಲವ್ ಚಿನ್ನಪ್ಪು ಇಂಚ ಅತ್ತಿತ್ತೆ ಭಾರಿ ಪೊರ್ಲುದಾಲ್ ಅತ್ತೆ ಈ ಅಲ್ಲ ಎಂಜಿನ ತೂದು ಲವ್ ಮಲ್ತೀನಿ ಅಲ್ಲ ಏ ಮೋಣೆ ಭಾರಿ ಕೊರ್ಲ ಗಂಟದ ಮೋಣೆ ಅಲ್ಲ ಅಂದ ಅಲ್ಲಿಂದ ಲವ್ ಮಲ್ತೀನಿ ಇಂದ ಸತ್ಯ ಪನ್ಪೆ ಮೇಸ್ತ್ರಿ ಏಪಲ ನಾವು ಲವ್ ಮಲ್ಪ ನಮ್ಮ ಜಾಗ್ರತೆ ಮಲ್ಪೋ ಏಪಲ ಲವ್ ಮಲ್ಪನಾಗ ಮೋನೆ ತೂದು ಲವ್ ಮಲ್ಪೆರೆ ಬಲ್ಲಿ ಮಕ್ಕ ಕಾರ್ ತೂದು ಲವ್ ಮಲ್ಪೋಡು. ಹೌದಾ ಕಾರ್ ತೂದು ಲವ್ ಮಲ್ಪುಂದೆ ಕಾರ್ ಗಂಡ ಮೇಕಪ್ ಮಲ್ಪ ಜರತ ಅಂದಟ ನಿಮಿಷ ಲೆಪ್ಪಜ್ಜಿ ಇತ್ತೆ ಇತ್ತೆ ನಮ್ಮ ಎಲ್ಲ ಬರೋ ಬೇಲೆದು ಫಿನಿಶ್ ಔಟ್ ಬೇಲೆ finish out ಮಾರ್ರೆ. ಬೇಲೆ ರಬ್ಬರ್ ಔಟ್ ಆ ಬಿನ್ನೆರು ಬೈದಿನ ಗಾಂವ್ ಜೀಡ್ ಬಾಜನ ದೇಖದಿ ಜಿ ಬಿನ್ನೆರು ಬೈದಿನ ಗಾಂವ್ ಜೀಡ್ ದಾಲ ಒರಿದಿ ಜಿ ಆದ ಒರಿ ಉಣ್ಣು ಒಂದತ್ತು ಮಾರೆ ಬಿನ್ನೆರು ಬೈದಿನ ಗೌಜಿ ಈಗ ದಿನಲೇ ಬೋಬು ಎಂಚಾವು ಅಣ್ಣ ದಿನ ಬಾಬು ಎಲ್ಲ ದಿನ ಬೋಂಡ ಇಲ್ಲ ಕೆಲ ಬಾಬುಡೆ ಮರಗಟ್ಟೆ ಮರಗಟ್ಟೆ ಬೇಗ ಬೇಲ ಅವ್ರು ಫಿನಿಶ್ ಔಟ್ ಒಂದು ಪೂಜೆ ಮಾತಾತಂದ್ರೆ ತೀರ್ಥ ತಂದ್ರೆ ದನಿಲೆ ಹಾ ಸರಿ ಒಂದು ನಿಮಿಷ ಏ ದನಿ ಪೂಜಾನಿಗೆ ಬಟ್ನ ಸೊಪ್ಪ ರಿಕವರಿ ಅಂಡ ಅವು ಎಕ್ಸರ್ಸೈಸ್ ಮಾಡ್ತದ ಅಡೇಗೆ ಪುನರ್ ಪುಳಿದ ಜ್ಯೂಸ್ ಬರ್ನಿವೆ. ಆ ಪುನರ್ ಪುಲಿಯ ಸ್ವಾಹ. ಆ ಬಟನ್ ಎಡ್ಡೆ ಬಟ್ರಿಗೆ ಮಂತ್ರ ಗೊತ್ತಿ ಸರಿಗಟ್ ಆರ್ ನಮ್ಮ ಒಯಿನ್ ಪನ್ಪ ಐನ್ ಪಂದ್ ಲಾಸ್ಟ್ ಸ್ವಾ ಪನ್ಪುನ್ ತುಲ ಟೆಸ್ಟ್ ಮಲ್ಪೆ ತುಲ ನಿನ್ನ ಪದಿಮು ಜೊತೆ ಸ್ಮ್ಯಾನರ್ ಉಂಡಾ ಪದಿಮುಂಜತೆ ಸ್ಮ್ಯಾನರ ಸ್ವಾಹ. ಅಂದ್ ಮಾರೆ ತುಲ ಈ ಟೆಸ್ಟ್ ಮಲ್ಪೆ. ಒಂದು ನಿಮಿಷ ಬನ್ನಿ ಬಚ್ಚಿ ದನಿ ಸಿಮೆಂಟ್ ಖಾಲಿ ಆತನ್ ಸಿಮೆಂಟ್ ಖಾಲಿ ಸ್ವಾಹ. ಆ ಜನ ಬೂಕ್ ಓದೊಂದು ಬೈದಿನ ಆಡತ್ತ ಮಾತ ಬತ್ತಿರತ್ತ ಮಾತ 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 ಬೈಜಿ ಇರ್ನ ಫ್ಯಾಮಿಲಿ ಪುರ ಎನ್ನ ಫ್ಯಾಮಿಲಿ ದಾಟ ಇನ್ನು ಬರ್ರ ಇಜ್ಜತ್ತ ಎಲ್ಲ ಎಲ್ಲ ಬರ್ಪೇರಿ ಎಲ್ಲ ಬರ್ಪೇರತ್ತೆ. ಇನಿ ಬರ್ಪು ಜರ್ಗ ಐಕೆ ಅನ್ಪಂಡ್ ನೀನೇ ಮನೆ ಪೂಜೆ ಸುಂದರಿಗ ಇರೇ ಪಪ್ಪಮ್ಮ ಇಜ್ಜಿಗತೆ ಬೊಕ ನಿಂಚನೆ ಮೆಷಿನ್ ಡಾತನ ಉಲ್ಲೆ ಇಲ್ಲಿ ಮಾತೆಲ್ಲ ತೀರ್ಥ ಕೊರ್ಪೆ ಬಟ್ರೆ ಬೇಜಾರ್ ಮಲ್ಪೋಜಿ ತೀರ್ಥ ಕೊರ್ನಾಗ ಎಂಕ್ಲೆಗ್ ಚಿಲ್ಲರೆ ಕಣರ ನೆನಪಿಜ್ಜಿ ಚಿಲ್ಲರೆ ಐಕ್ ಮಂಡೆ ಚಾಲ್ ಪೊರ್ಚಿ ಫುಲ್ ಸ್ಕ್ಯಾನರ್ ಉಂಡುಂದಿ ಬತ್ತದಿನಿ ಮಾರೆ ಸ್ಕ್ಯಾನರ್ ಮಂತ್ರ ಖಾಲಿ ಎಂಜಾವು ಮಂತ್ರ ಇಂಜಿರ್ನ ಮಂತ್ರವು ಸಮರ್ಪಯಾಮಿ ಐಟು ಪಿರೋಲ್ಲೇರ್ ನೆಟ್ಟೆ ತುರ್ಲೇರ್ ಅವಂದು ಬಟ್ ಈ ರಡ್ ರಡ್ ಜನಿವಾರ ಬಾರ್ದಾರು ಓಲು ಪಿರವಡು ಉಂಡು. ಅವು ಜಾನ್ವರ್ ಅತ್ತಿ, ಅವು ನಮ್ಮ ಟಿವಿ ದಕ್ಕಲ್ಲ ವಾಯರ್. ಅಂದ. ತೀರ್ಥ ಕೊರ್ಪೇನ. ತೀರ್ಥ. ಮೇಸ್ತ್ರಿ. ಭಟ್ರೆ, ನು ತೀರ್ಥದಲ್ಲೇ ಕಪ್ಪಾತೀನಿ. ಅವು ಗ್ರಾನೋಡು ತೋಜೋಡು. ಗ್ರಾಣತ್ ಗ್ರಾಣ. ಗ್ರಾಣತ್ ಗ್ರಾಣತ್. ತುಕ ಅಲ್ಲೇ ಏರಿಯಾ ನೆಟ್ಟು ಪೈಂಟ್ ಕಲಾತೀತೀನಿ. ಅವು ಯಾಕಂದ್ರೆ ಅಲ್ಲಿ ಮಿಕ್ಸ್ ಮಾಡ್ತೀನಿ ಮಾರೆ. ಮರ್ಲೆ. ಅದು ಬೇಜ ಮತ್ತಂತಿ ಅಶುದ್ಧ ಅನ್ನತಿ. ಅಶುದ್ಧ ಅನ್ನು. ಓಂ ಶಾಪ್ ಚೀನ್. ಅಲ್ಲ, ಆ ಭಟ್ರೆ ಫೈಟ್ ಬರ್ನಿ. ಆ ಇತ್ತೆ ಶುದ್ಧ. ಆಡತ್ತ ಅಮ್ಮ ಸರ ಮಲ್ಪುರ್ತಿ ಯಾನಿಕ್ಲಿಗೆ ಅರಿ ಕೊರ್ಪೆ. ಅಬ್ಬ ಅಮ್ಮ ಬಂತೇರು ಕಾಲಿ ಕೈಟು ಪೋಯರ ಬಲ್ಲಿ ಬಣ್ಣ ಒಂಜಿರ ಪತ್ ಪತ್ ಕಿಲ ಅರಿಗಾಣ ಅವಡು ಬಟ್ ಕೊರ್ಪೇರಿ ಅತ್ತ. ಪತ್ ಪತ್ ಕಿಲ ಈ ಸ್ಟೋರ್ ಬೈದಿನ ಅವನ್ ರಡರ್ ದಕ್ಕೆರ ಬರ್ಬೇಕು. ಪತ್ತೆರ ಪೈಂಟರ್. ಅರಿಕ್ ಅರಿ ಬ್ಯೂಟಿ ಪಾರ್ಲರ್ ಪೋತು ನಾನು ಅದ ಕೆಂಪು ಕೆಂಪಾತನ ಅರಿ ಪುರ. ಏ ಎಂದೆ ಫೈಟರ್ಲ ಇಂದು ಓ ಅರಿ. ಸಂತೋಷ್ ಟು ಆಡತ್ತ. ಒಂದು ನಾಟಕ. ನಿಕಲ್ ನಿಕಲ್ ಅರಿ ಕೈಟ್ ಪತ್ಯಾರ. ಎಂಗ್ಲ ಎಂಗ್ಲ ಅರಿ ಕೈಟ್ ಪತ್ತುಂಡ ನಿಂಡೆ ತರಿಂಡು. ಎಂಡ ರಡ್ಡರಿ. ಎಂಡಲ ರಡ್ಡರಿ ನಿಂಡ. ಮಾತೆಲ್ಲ ರಡೆ ಅರಿ. ಆಡು ಇತ್ತ ಯಾನ್ ಪಣ್ಲಕ ನಿಕಲ್ ಪನೋಡು. ಆರ್ ಪಣ್ಲಕ ಯಾನ್ ಪನೋಡು. ನಮ ನಮ ಲಾಭಂ ಲಾಭಂ ನಷ್ಟಂ ನಷ್ಟಂ ಸರಿ ಬಲ್ಲಿ ಸರಿ ಬಲ್ಲಿ. ಅಂಚತ್ತು ಮರೆ. Phone. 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 Hello. Hello. ಅಕ್ಕಲಡ ಪಾಟಿಡ. ಅಕ್ಕಲ ಪಾಟಿಡ. ಮಣಿಪೊಚ್ಚ. ಹಲೋ, ಯಾನ ನೀ ಪೂಜೆ ಬೈದೆ ಬೊಕ್ಕಾಲ್ಪೇವೆ. ಅಲೆ ಯಾನ ಪೂಜೆ ಬೈದೆ ಬೊಕ್ಕಾಲ್ಪೇವೆ. ಏ ಮಣಿಪೊಚ್ಚ ಮರೆ. ನೇ ದೀಪವೇ. ನೇ ದೀಪವೇ. ಕಟ್ಟೆ. ಕಟ್ಟೆ. ಪಾತ್ರ ರುಚಿ ಮಾರೆ. ಪಾತ್ರ ರುಚಿ ಮಾರೆ. 25,000 ಬರ್ಚ. 25,000 ಬರ್ಚ. ಸಾಪ ದೀಪ. ಏ ಬೋಡು. ಆಮೇಲೆ ಮಲ್ಪ್ಲೆ. ಅವು ಎಕರ್ದ 25,000 ಬೊಡ್ಚ ಅಂದ ಅಕಲ್ಡ ಪನ್ಲೆಗೆ ಅಕ್ಲೆ ಕರೆಕ್ಟ್ ಕೇನುಡು. Board board. ಕೇನ್ ನಿಕ್ಲೆ ಕೇನ್ ಅದೇ. ಕೇನ್. ಅವ್ರ ಅಟ್ಲ ಗುಂಗುರು ಕುಜಲ್ ದಾಕು ಅದ್ಕೊಲ್ ಬಾರ್ ಬಂದ ಪುಟ್ಟ. ಪಾತ್ರ ರುಚಿ ಪಾತ್ರ ರುಚಿ ಮಲ್ ಮಲ್ತಿಲಕನೆ ಮಲ್ಪುಲೆ. ಓಂ ಓಂ ಟಾಪ್ ಶಾಪ್ ಚಿಂದಿ. ಓ ದಯ ಅರಿನಿ ಅನ್ನ ಮಂಡಿ ಬಾಡ್ರೆ ಬನ್ನಿ ಅತ್ತ ಮಾರೆ. ಓಮ ಕುಂಡದ ಮಿತಿ ಬಾಡ್ಲೆ ಎನ್ನಿ. ಓ ಓಯ್ನ ಮಂಡಿನು. ಮಂಡೆ ನೆಂಚಿನ ಪಾಟ್ನಿ ಮಾರೆ. ಅರಿನು ಮಾಡ ಅರಿನು ಮಂಡೆ ಮಾಡ. ಆಮಸ ಮಲ್ಪೊಚ್ಚಿ. ಅಪ್ಪ ದೇವ ಅತ್ತೆ. ಪಯಾಮಿ. ಆಂಡ ಆರ್ನಾಂಡ್ ಅತ್ತಿದ್ದೆ ಭಟ್ರೆನ ಪೂಜೆ ಪಾಪ ರಾವೊಂದು ನನ್ ಚಾವಡಂಚಿ ಅತ್ತಿಮೆ ಎಂಕ್ ನಿಕ್ಲ ಮಿತ್ ಧೈರ್ಯ ನೀ ಓಲಾಲ ಒಂಜಿ ಬೇಲೆ ಮಲ್ದಾನೆ ಮೆ ನೇಡ್ ದುಮ್ಮು. ಈರ ಆತ ಚಲ್ ಮಲ್ಪೊಚ್ಚಿ. ಎಂಜ? ಬುರ್ಜಿ ಕಾಲಿಪ ಏರ್ ಕಟ್ಟದಿನಿ. ಏರ್ ಕಟ್ಟಿದೀನಿ? ಅವೇ ಏರ್ ಕಟ್ಟದಿನಿ ಕೇನ್ಯ. ಆಗ್ಲ ಗೊತ್ತು ಜಾಗ್. ಬುರ್ಜಿ ಕಾಲಿಪ ಕಟ್ಟದಿನ ಮೇಸಿನ ತೂದು ಪ್ರೇರಣೆ ಅದು ಯಾನೊಂಜಿ ಕಾಂಡೆರ್ದು ಬಯ್ಯಪಿನ ಒಂಜಿ ಬೆಂದ್ರ ಕಟ್ಟದೆ. ಬೈಯರ್ದು ಬೊಕ್ಕ. ಕತ್ತಲ ನಾ ಮಗಿರ್ದಿನಿ. ಒಂಜ ಆಯನ ಮಗಿಡ್ದಿನಿಗೆ ನಿನ್ನದಲ್ಲ ಕಟ್ಟದ ಒಂಜಿ ಉಂಡು. ಹಾಯ್ ಮೇಸ್ತ್ರಿ. ಮೇಸ್ತ್ರಿ ಪಂಡ ಒಂಜಿ ಶಿಲ್ಪಿ ಇತ್ತಿಲೆಕ ಇಲ್ಲಿ ಕಟ್ವಿ. ಆ ಇಲ್ಲಿ ಪೊರ್ಲು ತೋಜೊಂಡ ಯಾನ್ ಪೈಂಟರ್. ಬಣ್ಣ ಕೊರಡು ಪೈಂಟ್ ಪಂಡ ದಾದ. ಬಣ್ಣ. ಬಣ್ಣ ಪಂಡ ದಾದ. ಪೈಂಟ್. ಅತ್ತು ಕಲರ್. ಕೊಡಾಯ್ತೀನಿ ಆ ಮರ್ಲ ಅಂದ ಆಗ. ಬಣ್ಣ ಬಣ್ಣದ ಲೋಕ ಎಲ್ಲ ಇಲ್ಲೋ ಕೇಳಿ ಆಯ್ತಿಂಡ ಇರ್ನ ಶೋಕ. ನಿಕುರು ಅರ್ಜಲ್ಲ ಸೈಪಾ. They ಯಾನು ಫಸ್ಟ್ ಟೈಮ್ ಈರನ್ನ ನಾ ಸಸರ ಮಲ್ಪೊಡ್ಚಿ. ಯಾನ್ ಫಸ್ಟ್ ಟೈಮ್ ಒಂಜಿ ಪೈಂಟ್ ಕೊರ್ರೆ ಪೋತೀನಿ. ಆಂಡ ಯಾನ್ ಫಸ್ಟ್ ಟೈಮ್ ಪೋತ್ ಪೈಂಟ್ ಹಾಕದಿಸಿ ಬೊಕ್ಕ ಲೇಟ್ ಪೋಯಿನೆ ಕಾಕನ ಇಲ್ಲದಕ್ಕೂ ಹಾಕದಿರ್. ಒಂಜಿ ನಿಮಿಷ ಭಟ್ರೆ, ಎಲ್ಲ ನಮಕ್ ಪೆತ್ತ ವಚ್ಚ. ಪೆತ್ತ ಬೋಡು. ಪೆತ್ತಗ ದಾದಾಡ್ಪುಡಿ. ಪೆತ್ತ ಇಲ್ಲದುಲೆ ಪೋದು ಒಂಜಿ ಮುಂದೆ ಅಬ್ಬಿ ಬಾಡ್ನದನ್ನ ಇಲ್ಲು ಸುದ್ದ ಆಪುಂಡು. ಅಂಬಿ ಬಾಡ್ನ ಬುಡ್ತನ ಮುದ್ದೆ ಬಾಡ್ನೆತ್ತೆ. ಮುದ್ದೆ ಅತ್ತೆ ಅಂಬಿಯ ಮಾರ. ಪಂಡ ಪೆತ್ತ ಮೈಸೂರು ಒತ್ತಾಕ ಮುದ್ದೆ ಬಾಡ್ನು. ಇತ್ತ ಪೆತ್ತ ಅವಡೆ. ಪೆತ್ತ ಅವಡು. ಉಂಡದೆ ಪೆತ್ತ ಉಂಡದೆ. ಹೇ ನಿಕ್ಲೆ ಒಂಜಿ ಕುಡ್ಲದ ಬಣ್ಣ ಪೆತ್ತ ಕೊನೆರ ಬಲಿತ್ತನ ಬೇ. ಎಂದೇನು ಸರಿ ಕೇನ್ಲೆ ಶಿವಶರಣನ್ನ ಬೇರ್ ಪನ್ಪುಣು ಇರ್ ಇಲ್ಲೋಲ್ ಕಟ್ದಿನಿ. ಯಾನ್ ಮೈಸೂರುಡು. ಎಂಕುಲ ಒಲ್ತು ಬೈದಿನಿ. ಕುಡ್ಲಾರ್ದು. ಕುಡ್ಲಾರ್ದು ಎಂಕುಲು ಬೈದಿನೇ ಕಾರ್ಡ್ ಬಂಗೋಡು ಕೂಡ ಪೆತ್ತೋ ನೆಂಚ ಜಿಂಜ ಅಂದ್ ಪೆತ್ತೋನು ಸೈಯಡ್ ಪೆತ್ತೋನು ನರಮನೆ ಅಂಡ ಜಕ್ಕೆಲ್ಲು ಕುಲ್ಲ ಅದು ಕನವಲಿ. ಪೆತ್ತೋ ನೋಡಿ ಜಕ್ಕೆಲ್ಲು ಕುಲ್ಲ ರಡ್ಡು ಕಾರ್ ಮೂಲಿತ್ತನ ರಡ್ಡು ಕಾರ್ ಪಿದೇ ಪೂರ್ಜ ಸೈಯಡ್ ಪೆತ್ತ ಕನತೆಂದೆ ಪನ್ಕ ನರಮನೆ ಗಂಡ ರೂಮ್ ತಿಕ್ಕೊಂಡು ಪೆತ್ತು ಗೋಲಾಂಡಲ್ಲ ಕಿದೆ ತಿಕ್ಕೊಂಡ ಓಯೋಡು ಸರ್ಚ್ ಮಲ್ತನಲ್ಲ ಕಿದೆ ತಿಕ್ಕುಂಡ. ಓಯೋಡು ಸರ್ಚ್ ಮಲ್ತನಲ್ಲ ಕಿದೆ ತಿಕ್ಕುಚಿ. ಓಲ ಪೆತ್ತೋ ನಿಂಚ ಜಿಂಜಾದೆ ಕನಕಂದ ಪನ್ಕ ಇಂದು ಪೆತ್ತ ಕೊನೊಂದು ಪಂದು. ಅವಳಂದು ಎಂಕ್ಲು ಅಂಚ ಇರು ಪೆತ್ತ ಕಣ ರಾಜಿ ಅಂಚ ಇರೆ ಬೇಜಾರ ಬಲ್ಲಿಂದ ಎಂಕ್ಲು ಒಂಜಿ ಬುತ್ತಿ ಥರ್ಮಸ್ಡ್ ಅಂಬಿ ಕಣ ಇದ್ದ. ಒಂಜಿ ಬುತ್ತಿ ಥರ್ಮಸ್ ಚಾಕೊನಪ್ಪು ಮಾರ. ಎಲ್ಲ ಪೂಜೆ ಬಡು. ಹೆಚ್ಚಿನ ಅತ್ತ ಈ ನಿನ್ನ ಬುಡು ಎಂಕ್ ಇಂಬೇಡ ಕೇಣರಂಡು. ಅದೇ. ಯಾಣ ನಿಂಡ ಇಲ್ಲಗ ಪುದರ್ ಬೋಡು ಪುದರ್ ಬರೆಪವು ಬಂತೆ. ಇಲ್ಲದ ಪುದರ್. ಇಲ್ಲದ ಪುದರ್, ಎನ್ನ ಪುದರ್ ಎಂಚಿನ? ಎಂಚಿನ? ಇರ್ನ ಪುದರ್ ಸಾಯಿನಾಥ. ಸಾಯಿನಾಥ. ಈ ಎಂಚಿನ ಬರೆಪದ? ಈರಂಜ ಬಂತೀನಿ. ಸಾಯಿನಾಥಿ. ಸಾಯಿ ನಿಲಯ ಅಂದ್ ಬಲೆ ಬರೆ ಬರೆ ಬಂತ. ಬಂತಾರ. ಈ ಸಾಯಿ ನಿಲಯ ಅಂದು ಬರೆಪದನ? ಬೊಕೆಂಜ ಅವರಿದ್ದೀನಿ. ಈ ನಾಯಿ ನಿಲಯ ಅಂದು ಬರೆಪದ ಮಾರಿ. ಯಾಕಪ್ಪನ ನಾಯ ಯಾನು ನಾಯ ಬೇ ನಿಕ್ಕ ಒಂಜಿ ಸಾತ ನಡುಕೊಂಜಿ ಚುಕ್ಕಿದಿಯರ ಮಲ್ಲಿತ್ರ ಸನ್ಯ ನಿಕ್. ಓ, ಅವ ಎಂಕ್ ಮರತ್ತೆ ಬೈನ್ ಮರ. ಏನ್ ರಪ್ಪ ಅವತ್ತು ಚುಕ್ಕಿದ್ದು ವರಡ. ಚಿಕ್ಕದಿ ಒಚ್ಚಿ ನಾಯತ ಕಬಾಬ್ ದಿಲ. ಕಬಾಬ್ ದಿಯ ರಾಬ್. ನಾಯಿ ತಿನ್ಪುಣವು. ಎಲ್ಲ ಯಾರಂಜಿ ಬಂದ್ಬಿಡಿ ಇತ್ತೆ ಬೋರ್ಡ್ ಎಂಜಾತಿ ನಾಯಿ ನಿಲಯ ಆತ. ಇರು ತಪ್ಪಾತ ನೀರು ಬರೆದ ತಪ್ಪಾತ. ಎನ್ನ ಬರೆದಿನ ತಪ್ಪಾತ ನಮ್ಮ ಸೈಯಡ್ ಮುಟ್ಲೆ. ಇತ್ತೆ ನಾಯಿ ನಿಲಯ ಬೋರ್ಡ್ ತೂದು ಬತ್ತಿನ ಬಿನ್ನೇರು ಪೂರ ದಾದವನ್ನೇರು ನಾಯಿಗೆ ದಯ ಮಾರಿ ಇತ್ತು ಮಲ್ಲ ಇಲ್ಲಿ. ಏರಿಯಾ ನಾಯಿ. ಅದೇ ಬಂದ್ಬಿಡಿ. ನಾಯಿಗೆ ಮತ್ತೆ ಮಲ್ಲೆ ಮಲ್ಲೆ ಇಲ್ಲಿ ಮರ್ಲೆ ಲೆಕ್ಕ. ದನಿ ಒಬ್ಬರ ಸೈಡ್ ಎಂಕ್ ಒಂಜಿ ಒಂಜಿ ಲೋಡ್ ಪೊಯ್ಯ ಬಿಡು. ನಮ್ಮ ನಿಕ್ಯಾನ್ ಕೋಡತೆ ಒಂಜಿ ಲೋಡು ಪೊಯ್ಯ ತರ್ಪದು ಗೊರ್ತೀನಿ ಐಂದ ಆದ ಆಲ್ತೈ. ಅವು ಎಂಚಿನ ಐನ ಒಂದು ಬಜಿಲಿಗೆ ಬೆರಕೆ ಬೇಡ ತಿಂದೆ. ಅಪ್ಪಾಗ ಎಂಚಿನ ಅಪ್ಪಗೆ ಬೇಲ ವಚ್ಚ ಮಾರೆ ಅವ್ನು ಸಾರ್ಲ ಮಲ್ತೆ. ನಿಕ್ಕಿತ ಒಂಜಿ ಲೋಡು ಪೊಯ್ಯನು ಒಂಜಿ ಗೋಡೆಗೆ ಸಾರ್ನ ಮಲ್ತಾಂಡೆ ಬ್ಯಾಡ 10 ಗೋಡೆಗೆ 10 ಲೋಡು ಒಲ್ತು ಕೊಣಪುಣಿವೆ. ಅವು ದಪ್ಪ ವಚ್ಚ. ಎಂಚಿನ ದಪ್ಪ ಅತ್ತಬೆ ಮೇ ತೆಂಚಿನ ಮಲ್ತೆ ಎಲ್ಲ ಮರ್ಯಾದೆ ಉರಿಯುವ ಮಾರೆ. ಮರ್ಯಾದೆ. ನೀರು ದಾಲ ಗಡಿ ಬಿಡಪ್ಪಚ್ಚಿ ಇರ್ನ ಇಲ್ಲಕ್ಕೆಲ್ಲ ಸೌಂಡು ಇಡೀ ಊರಿಗೆ ನೋಡು. ಅವೇನು ಸೌಂಡ್ ಐನಿ ಓಡೆ? ಅವೆಂಜಿನ ಬೆ ಸೌಂಡ್ ಐನಿ? ಪಟಾಕಿ ಏರು. ಜೋಕುಲು ಪಟಾಕಿ ಬುಡೊಂದು ಮಾರ ದೀಪಾವಳಿ ಮುಗಿದಿನ ಗೊತ್ತೇ ಇಜ್ಜಾಂದು ಮಾರಿಲೇಗ್. ಓ ಅವು ಜೋಕುಲು ಪಟಾಕಿ ಬಿಡ್ ನತ್ತಿ. ಬೊಕ ಅವು ಎಕಾಡು ಕಟ್ತಿನ ಕಾಂಪೌಂಡ್ ಮಗಿರ್ನ. ಐಟ್ ಕರ್ಬದ ಸೌಂಡ್ಗೆ ಎಂಡು. ಒಟ್ಟಿಗೆ ಗೇಟ್ಲ ಊರ್ನ ಅವಲ್ತುಲೆಗೆ ಎಂಜಿನ? ಆ ಕಾಂಪೌಂಡ್ ಜರಿನತ ಆಯ್ತಾ ಬರೀ ಇಟ್ಟು ಜೋಕುಲು ಸುಸುರು ಗಾಡಿ ತಿರ್ಗ ಅಂತುಲೆಗೆ. ಅನ್ನ ನನ್ನ ಅಕ್ಲು ಸುಸುರು ಅಡ್ಡಿ ತಿರ್ಗಾವಂದುಲ್ಲೇರು ಯಾನೆಲ್ಲ ರಡ್ಡು ಸಾರ್ ಏಟ ತಿರ್ಗಾವ ನಿಂದುಲ್ಲ. ಆಣತ್ತ ಆಡಾಡು ಒಂಜಿ ಸುತ್ತ ಕಟ್ಟಲೆಮ್ಮ. ಸುತ್ತ ಅದ. ಆಂಡ. ಆಂಡ್ ಕಟ್ಯ, ಕಟ್ಯ. ಹೋಲ್ ಕಟ್ಟಿಯಾರು. ಮೂಲು. ಅವಳು ಅತ್ತ ಮಾರ ಇಲ್ಲದ ಸುತ್ತ ಕಟ್ಟಾರ ಬನ್ನಿ. ಇಲ್ಲ ಸುತ್ತ ಕಟ್ಟರೆ ಈರೆ ಇಲ್ಲ ಸುತ್ತ ಬಲೆ. ಎಂಚಿನ ಅವು ಇಲ್ಲದ ಸುತ್ತ ಕಟ್ಟರೆ ಈರೆ ಕಟ್ಲೆ ಬಟ್ರೆ. ಬಟ್ರೆ ಅಂದೆ ಕಟ್ಲೆ. ಒಂದೇ ಯಾನ್ ಕಟ್ಟದ ಬರ್ತದೆ ನೀರ್ ತಲ್ತಿದೆ ಇಲ್ಲ ಸುದ್ದ ಮಲ್ತು ಬರ್ಪೆ ಅವತ್ತೇ. ಆವು ಬಟ್ರೆ. ಬಟ್ರು ಪೋಯಿನ ಎಡ್ಡೆ ಆಂಡ್ ಎನ್ನ ನಾನು ಎಲ್ಲ ಇಲ್ಲೋ ಕೆಲತ ನನ್ನ ಪುರ್ತಿಜಿ ನಮಕ್ ಕಾಂಡ್ ಪತ್ತೊಂಜಿ ಪತ್ತೊಂಜಿ ಆಂಡ್ ನನ್ನ ಕಾಂಡೆ ಬೇಲೆ ಬೇಗ ಆವಡತ್ತ ಕೂಡ ಬಟ್ರು ಪೂಜೆ ಬರ್ಪೇರು ಯಾನೊಂಜಿ ಕಂಡಿ ಒಂಜಿ ಪೈಂಟ್ ಕೊರ್ರೆಂಡು ಕಂಡಿ ಪೈಂಟ್ ಕೊರ್ರೆ ಎನ್ನ ಬೇಲೆ ಫಿನಿಶ್. ಅಡೆ ಸರಿ ಅಪ್ಪ. ಅಡಗಾಂಡ್ ಅಡಗಾಂಡ್ ಎನ್ನ. ಸರಿ ನಮ್ಮೆ ನಿನ್ನೊಂಜಿ ಕೇಂದ್ರ ಇರ್ತದೆ ಯಾನಿಂದ ಕೋಡೆ ಬಂತೆ ಈ ಒಂಜಿ ಪಿರವದೊಂಜಿ ಕಂಡಿ ಬಾಕಿ ಉಂಡು ಇನ್ನು ಕಾಂಡ ಕುಲ್ಲ ಹೊಡೆದು ಬಂತೆ ಕಾಂಡ ಕುಲ್ಲದನೆ. I ನಾನು ಪುಲ್ಲ ಕಾಂಡೆ ಕುಲ್ಲದಾತನು. ಆ ಕುಲ್ಲದ. ಹಾ, ಪೂರ ಕುಲ್ಲದಾತನು. ಕಣ್ಣಿ ಕುಲ್ಲದಾತನು. ಕುಲ್ಲದಾತನು. ಪಿರವದ ತೋಜುಂಡ. ಹಾ ಈತ ಕಣ್ಣೀರ್ ಆಮೇತ ತೋಜೋಡ. ಬೊಕ ಐನು ಕಂಡಿ ಬಂದ್ಪೇರ ಆಮೇಲೆ ತೋಜಿಂದ. ಓ, I ಸರಿ ಮಲ್ಪಾರ್ದು. ಓಡಿ ಓಳು ಮಾರೆ. ಶೋ ದೇವಾ. ಎಲ್ಲ ಕಾಂಡ ಇಲ್ಲಕ್ಕೆ, ಎಲ್ಲ ಕಾಂಡ ಇಲ್ಲಕ್ಕೆ ಅಲ್ವಾ? ನನಿ ಕಥ ಕೆಟ್ಟುನಿ ಕಥ ಕೆಟ್ಟುನಿ. ಹಾ? ಅವು ಎಕಾಡು ದೀನ ಕಂಡಿ ತೋಜ್ಜಿ. ಎಂಚ? ಎಕಾಡು ದಿನ ಕಂಡಿ ತೋಜಿ ಒಂಜಿ ಕಂಪ್ಲೇಂಟ್ ಕೊರ್ಕನ. ಎನ್ ಕಂಪ್ಲೇಂಟ್ ಕೊರಂಜಿನ ಬಂಗಾರ ಲೆಕ್ಕದ ಹೋಗ್ತೀನಿ ಮಾರಿ. ಕಾಂಡಿ ದಿನ ಕಂಡಿಜಿ ಬಣ್ಣಗೆ ಎಂಚಿನ ಅವಸ್ಥೆ ಮಾರ. ಹಾವು ಕಾಸ್ಟ್ಲಿದ ಕಂಡಿ ಮೆನ್ಮ ಸಾರ ಐಕ್. ಹೆಂಜ? ಓಳು ಹೋತರು. ಒಂದ್ ನಿಮಿಷ ಇಂಚೋಲಿ ಇಂದೋಲ್ತು ಕಂತೀನಿ ಇಂದೋಲ್ತು ಕಂತೀನಿ. ಅವಳು ಬೆಂದಿರಡು ಮಿತ್ತಿತ್ತನದೆ. ನಿನ್ನ ಏರ್ ಮಾರ ಐನ್ ಎಕಾಡು ಕಟ್ಟಿನಿ ಏರ್ ದೆಪ್ಪೆರ ಬನ್ನಿಯ. ಸಾವದ ಮೇಸ್ತ್ರಿ ಆತ ಎತ್ತೋಡು ಕಟ್ಟನೆ ಪೈಂಟ್ ಕೊರ್ರೆ ಆಪಣ. ಅಲ್ಲಯ್ಯ. ಅವಳ ದೆಪ್ಪೆರಾಣ ಕಂಡಿನಿ. ಬೊಕೆಂಜಲ್ದಿ. ಕೋಲ್ಡ್ ಕುಟ್ಟಿನಿ ಅಣ್ಣ. ಕೋಲ್ಡ್ ಕುಟ್ಟರೆ ಎಂಚಿನ ಕಕ್ಕೆದ ಕಾರ್ಯ ಮಾರೆ ಅವು. ಐಕೆ ಹೆಂಗ ಅವು ಕೂರ್ಲೆ ರಪ್ಪ ಆಪಣ ಐಟ ಮಿತ್ತ ಬೇರೆ ಆಪಣ. ನಿಕ್ಕೊಂಜಿ ಲೆಂಚಿನ ಜಾಡ ಮಾರ. ಲೆಂಚಿ ಪೈಂಟ್ ಕೊರ್ ಲೆಂಚಿನ ಪೈಂಟ್ ಕೊರ್ರೆ ಆಪು ಜೊತ. ದಾನೆ? ಲೆಂಚಿಗೆ ಪೈಂಟ್ ಕೊಡ್ತೇನೆ ನುಂಗುತ್ತಿ. ಇತ್ತ ನಿನ್ನ ಲೆಂಚಿಗೆ ಪೇಂಟ್ ಕೊರ್ರೆ ಏರ್ ಬರ್ತೀನಿ. ಈರ್ ಬಂತಿರ್ತ ಇಲ್ಲದ ಫಿದೆ ದಾದೊಂದು ಮಾತ ಪೈಂಟ್ ಕೊರ್ಲೆ. ಅಪ್ಪ ನಾನು ಕೋಡೆ ಇಲ್ಲದ ಪಿದೆ ಐತ ನನ್ನ ತಿಕ್ಕಲೆಗೆ ಹಾಕುಂದ. ಛೇ ಕೊಡ್ತಲಿ ಪೈಂಟ್ ಖಾಲಿ ಅಣ್ಣ. ಒಂಜಿ ಮರ್ಯಾದೆ ಪ್ರಶ್ನೆ ಮಾರಂದ ಯಾನೊಂಜಿ ಬಾರಿ ಬಂಗೋಡು ಇಲ್ಲು ಕಟ್ಟರ ಬೈದಿನ ಮಾರೆ ನಾ ಒಂಜಿ ಪಂಪೆ ತುಳ ಒಂಜಿ ಮನುಷ್ಯಗ್ ರಡ್ಡು ಕಣಪ್ಪು ಒಂಜಿ ಮದಿಮೆದ ಒಂಜಿ ಇಲ್ಲು ಕಟ್ಟುಣ ಆ ಇಲ್ಲು ಕಟ್ಟುನ ಬೇಲಿನ ಏತು ಬಂಗ ಮಾರ್ಪೆ ಬಂಡ ಐಕೆ ಏತು ಸಾಲ ಮಲ್ಪೆ ಗೊತ್ತುಂಡ ಅವೇ ವಿಷಯ ಯಾಲ್ನ ಸಾಲ ಮಲ್ತದ ಇಲ್ಲು ಕಟ್ಟರೆ ಬಿದಾರ್ತೀನಿ ಮಾರೆ ನಿಕ್ಕುಲು ಇಂಚ ಒಟ್ಟಾರೆ ಬೇಲೆ ಮಲ್ತನ ಎಲ್ಲ ಯಾನು ಇಂಚ ನಿಕ್ಕೆ ಮೋನೆ ತೋಜನ ಪಣಿಗೆ ಎಲ್ಲ ಒಲ್ತೊಲ್ತು ಜನ ಬಿನ್ನೆರೆಗೆ ಪೂರ ಪಂತೆ ಗೊತ್ತುಂಡ ಎಲ್ಲ ಇಲ್ಲೋ ಕೇಳು ಬರಡು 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 ಒಂದು ಎಲ್ಲ ಹಾಕಲು ಬಣ್ಣಗೆ ಎನ್ನ ಮರ್ಯಾದೆ ಪೋಪು ಜಾ ಅವ್ಲ. ಬುಡು ಕಾಂಟ್ರಾಕ್ಟ್ ನಾಕ್ಲು 100 ಜನ ಎತ್ತೇರು ಎನ್ನ ಕ್ಯಾರಪ್ಪಡು ಗೊತ್ತುಂಡ ಯಾನು ಸಯ್ಯಾಡು ಎನ್ನ ಒಟ್ಟಿಗೆ ಇತ್ತನ ರಡ್ಡು ಜವನಿಯರ್ ಪಾಪ ಬೆನ್ಪೇರು ಎಡ್ಡೆ ಜವನಿಯರ್ ಬಂಡದು ನಿಕ್ಲೆ ಕಾಂಟ್ರಾಕ್ಟ್ ಕೊರಿಯ ನಿಕ್ಲು ಒಂಜಾಲ ಮರ್ಯಾದಿನ ಮಲ್ತದಾರ ಪನ್ಗೆ ಪೂರ ಹಾಲು ಮಲ್ತು ಮಾಡ್ಯಾರ ಭಾರಿ ಬೇಜಾರಾಪುಂಡು ನಿಕ್ಲು ಭಾರಿ ಬೇಜಾರಾಪುಂಡು ಅಣ್ಣ ಈರ್ ಪನ್ಪುನೆಟ್ ಅರ್ಥ ಉಂಡು ಅಂಡ ಈರ್ ಯೋಚನೆ ಮಲ್ಪೋಡು ಇತ್ತೆ ಬೇಲೆ ತಿಂದಿರೆ ಗೊತ್ತುಂಡತ ಈರ್ ಎರಡು ಅಂಕಲ ಕೇಂದರ ಇಲ್ಲ ಕೇಳ್ಕ ದಿನ ದಿನ ಕೇಂದರ ಈರ್ ಪೋಯಾರು ಬಟ್ಟರೆ ದಿನ ಕೇಂದರ ಎಂಕ್ಲ ಮಂಗ ಎಂಕ್ಲೆ ಗೊತ್ತು ಈ ಬಣ್ಣಗ ಎಂಕ್ಲೊಟ್ಟಿಗೆ 10 15 ಜನ ಬೇಲೆಗೆ ಉಪ್ಪೇರು ಬೊಕ್ಕಾಕ್ಲೆ ಒಂಜಿ ಬೊಡಿದ ಬೆದ್ಯಾಲು ಆಲ್ ಬೆದ್ಯಾಲು ಅಂಬಲ್ ಪೋಯಾಲು ಬಂದ ಅಕ್ಲು ವಾರ ಒಂಜಿ 3 ದಿನ ರಜೆ ಕೆಲವು ಬೇಲೆ ಬಿಡ್ಪೇರು ಇರ ಎಂಕಲ್ ಡೇಟ್ ದಿನ ಎಂಕಲ ಕೇನೋಡು ಇಂಚಿಂಚ ದಿನ ಉಂಡು ಫ್ರೀ ಉಂಡ ಬೇಲೆ ಪರ ಫಿನಿಶ್ ಆದ ದಿನ ದಿಯೋಡು ಎಂಕಲಾಲ ತಪ್ಪುಂಡು ಇಜ್ಜಿವನ್ ಪೂಜಾ ಆಂಡ ಎಂಕು ರಜನ ದನಿಕ್ಕುನಕ್ಲು ಯಾನ್ ಪೈಂಟದ ದನಿ ಆರ್ ಮೇಸ್ತಿನಕ್ಲ ದನಿ ಗೊತ್ತಾಂಡಿ ಆಂಡಲಿ ಎಂಕುಲು ದನಿನಕ್ಲು ಇರ್ನೊಟ್ಟಿ ಇರ್ನ ಇಲ್ಲದ ಬೇಲೆ ಫಿನಿಶ್ ಮಲ್ಪೆರೆ ಬೈದ ಡ್ಯಾಪನ್ಗೆ ಇರ್ನ ಮರ್ಯಾದೆ ಪೋಯರೆ ಬಲ್ಲಿ ಬಂದು ಇಲ್ಲೇ ಟೆನ್ಷನ್ ಮಲ್ಪೊಚ್ಚು ಎಂಕುಲು ಓಲ ಬೇಲೆ ಮಲ್ತದ ಏರ್ನಲ ಮರ್ಯಾದೆ ದೆಪ್ಪುನಂಚಿನ ಬೇಲೆ ಮಲ್ತಿಜ ಎಲ್ಲ ಕಾಂಡದಲ್ಲೇ ಫಿನಿಶ್ ಮಲ್ತು ಕೊರ್ಪ ಎನ್ನ ಈ ಕಂಡಿ ಒಂಜಿ ತಿಕ್ಕಾದು ಪೈಂಟ್ ಕೊರ್ ನಾನು ಆಂಡತ ಇನ್ನ ಬೇಲೆ ಸರಿ ಅಪ್ಪ ಎನ್ನ ಪೂರ ಬೇಲೆ ಆತನು ಎಕಡೆ ಒಂಜಿ ನೆಲಕ್ಕೆ ಒಂಜಿ ಸಾರ್ನ ಮಲ್ದೆ ಉಲ ಇದು ಇಲ್ಲ ಉಲ ಇದು ಇಲ್ಲ ಅವು ಒಂಜಿ ನುಂಗುಂಡ ಅಡೆ ಮುಗಿನ್ ಬೊಕ್ಕ ಪೂರ ಆತನು ಪೂರ ಆತನು ಖಾಲಿ ನೆಲತ್ತೊಂಜಿ ಕಾವೆದ ಬಾಕಿ ನೆಲತ್ತ ಕಾವೆದ ಸರಿ ಸರಿ ಸಮರ್ಪಯಾಮಿ ಪಟ್ನಾಲ ಪೂಜಾ ಭಟ್ರು ದಾದ ಅಂತಾರೆ ಕಾರ್ ಮತ್ತೆ ಗಲೀಜ್ ಮಲ್ತೊಂದು ಬೈದಾರ ಗಲೀಜ್ ಅತ್ತಪ್ಪ ಈತ ಮಲ್ಲ ಇಲ್ಲಡು ಅವು ಒಂಜಿ ಬಾಯಲೆ ಬಾರಿ ಸೋಕಾತ ಓ ಕಕ್ಕುಸ್ತಾನೆ ಕಕ್ಕುಸ್ತತ್ತಪ್ಪ ನೆಲತ್ತ ನಡಪುನಗ ಮೆತ್ತನೆ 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 ಕೆಸರ್ದ ಕಂಡೋಡು ಬೋಯ್ಲ ಕಾಪು ಓ ನಾ ಕತೆ ಕಟ್ಟಿನತೆ ಆ ಜನ ಎಕಡೆ ಮಲ್ದಿನ ಸಾರ್ ನೀನು ದೊಂಗೊಂದು ಬೈತಿ ಬಲತಲಿ ಪಾಲೆ ಬಂಜಿ ನಿಲ್ಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ ಬಲತಲಿ ಪಾಲೆ ಪಾ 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 ಬಲತಲಿ ಪಾಲೆ ಪಾ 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 ಪಾ. ಮೊದಲ ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ ಪಂಡ ರೋಹನ್ ಕಾರ್ಪೊರೇಷನ್. ರೋಹನ್ ಕಾರ್ಪೊರೇಷನ್ the ಬಗ್ಗೆ ಪನ್ಪುಣಂದಾಂಡ ಸಂಗತಿಲ್ ಮಸ್ತುಂಡು ಎಲ್ಲೆ ಪ್ರಾಯದ ಲತ್ ಜವನೇನೆ ಆ ಒಂಜಿ ಬೇರದ ಕಲಟ್ ಮಲ್ಲ ಸಾಧನೆ ಮಲ್ದಿನಾರು. ರೋಹನ್ ಕಾರ್ಪೊರೇಷನ್ ಬಂದು ಸಂಸ್ಥೆಯನ್ನು ಕಡಿತಿನ ಚಿತ್ತಿನ ರೋಹನ್ ಮೊಂತೆರು ಒಂಜಿ ದಾಖಲೆದಾದ ಅಂದ 10,000 ರೂಪಾಯಿ ಇತ್ತಿನ ಒಂಜಿ ಫ್ಲಾಟ್ ದೇತಂದ್ರೆ ಸಾಧ್ಯ ಉಂಡೊಂದು ಪದ ತೋಜಾದು ಕೊಡ್ತಿನಾರಲ್ಲ ಒಂದುವೇ ರೋಹನ್ ಮೊಂತೆರು ಅರ್ನ ರೋಹನ್ ಎಸ್ಟೇಟ್ ಬಂದು ಚಿತ್ತಿನ ಯೋಜನೆ ದೊರಟು ಈ ಮಂಜಿನ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಅರ್ ಕೊಡ್ತೀರ ಈ ಪೊರ್ತುಡು ರೋಹನ್ ಮಂತೆರು ಮಟ್ಟಿಜರು ರೋಹನ್ ಮೊಂತೆರು ಮೇರ್ನ ಪರವಾದ ರೋಹನ್ ಕಾರ್ಪೊರೇಷನ್ the Alfonso ಬೊಕ್ಕ ಮ್ಯಾಕ್ಸಿಮ್ ನಮ್ಮೊಟ್ಟುಗುಲೇರು ಮಾರ್ಕೆಟಿಂಗ್ ಮ್ಯಾನೇಜರ್ ಅಂಚೆನೆ ಸೇಲ್ಸ್ ಮ್ಯಾನೇಜರ್ ರೆಡ್ಡಿ ಜನಲ್ಲ ಈ ವೇದಿಕೆ ಬರಡುವಂತ ಏನಂದಲ್ಲ ಅಕಲೆಗೆ ಮಾನದಿಗೆ ಬರ ಡಾಕ್ಟರ್ ಶಿವಶರಣ್ ಶೆಟ್ಟರನ್ನ ವೇದಿಕೆಯಲ್ಲಿ ತಂದಲ್ಲ ಅಂಚನೆ ಮಲ್ಲ ತಾಟಿ ಕುಡೊಂಜಿ ಈ ಒಂಜಿ ವೇದಿಕೆಯನ್ನು ಒದಗಾದು ಕೊಡ್ತೀನಿ ಅಂಚಿತ್ತಿನ ದಕ್ಷಿಣ ಕನ್ನಡ ಕರಾವಳಿ ಜಿಲ್ಲೆಲಿನ ಸಂಘಲೆನ ಒಕ್ಕೂಟದ ಮಾತ ಅಧ್ಯಕ್ಷರು ಅಂಚನೆ ಮಾತ ಪದಾಧಿಕಾರಿಗಳಿಗೆ ಸಿಬ್ಬಂದಿ ನಕಲಿಗೆ ಕೊಡರ ಅಂಜಿ ಸೊಲ್ಮೇಲು. ಈ ಲೇಸ್ದ ಬಗೆಟ್ ರಡ್ಡ ಪಾತೆರ ಅಕಡ ಆಯ್ತಕ್ಕೇನ್ಗ ನೆರೆದನ ಮಾತೆರೆಗ್ಲ ನಮಸ್ಕಾರ. ರೋಹನ್ ಕಾರ್ಪೊರೇಷನ್ ಸೈಡ್ ಎನ್ನ ತುಳು ಆತೆಡ್ಡೆ ಇಜ್ಜಿ ಅಂಡಲ ರೋಹನ್ ಮೊಂತೇರೋ ರೋಹನ್ ಕಾರ್ಪೊರೇಷನ್ ವಿಷಯದ ಪಂಪಣಿಂಚಿನ ಬಂಡ ಕುಡ್ಲಾಡ್ ಆರ್ನ ಇಂಟ್ರೊಡಕ್ಷನ್ ಏರೆಗ್ಲ ಬೊಡ್ಚಿ ರಿಯಲ್ ಎಸ್ಟೇಟ್ ಸ್ಟಾರ್ಟ್ ಅಪ್ನ ಆರು ಅವೇ ರೋಹನ್ 30 ವರ್ಷ ಎಕ್ಸ್ಪೀರಿಯನ್ಸ್ ಈ ಇಂಡಸ್ಟ್ರಿಡ್ ಬಕ್ಕ 23 ಎಂಕ್ಲನ ಕಂಪ್ಲೀಟೆಡ್ ಪ್ರಾಜೆಕ್ಟ್ ಆತೋ ನನ್ಲ ಆಜಿ ಪ್ರಾಜೆಕ್ಟ್ ಆವೊಂದುಂಡು ನಿಕುಲ್ ಮಾತಿರ್ಲ ಕುಡ್ಲಾಗ ಬಣ್ಣಗ ನಮ್ಮನ ಆಫೀಸ್ಗೆ ಬಲೆ 100% ನಿಕ್ಲೆಗ್ ಎಂಕ್ಲನ ಪ್ರಾಜೆಕ್ಟ್ ಲೈಕ್ ಆಪುಂಡು. Thank you. ಸೊಲ್ಮೇಲು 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 ಏನ ನಿರ್ದುಂಬಲ ಬಂತೆ ಪ್ರತಿಯೊಂಜಿ ಕೂಟದ ಕಲೆಕಲಿಗೆ ಇನಾಮ ತಿಕ್ಕೊಂಡ ಇಜ್ಜಾರಡ್ನೆ ಅಂಡ ಮೂಲು ಬತ್ತದು ಅಭಿನ ಮಲ್ತದು ಪೊರ್ಲುದ ಚಾತುರ್ಪುನು ಮೆರೆಪಾದಿ ನಿಕಲೆ ತೆಲ್ಪಾಯಿ ನಚ್ಚಿತ್ತು ನಕಲೆ ಪ್ರತಿ ಕೂಟದ ಕಲೆಗ್ಲ 25,000 ರೂಪಾಯಿನ ಸುರುಕಾದೆ ಕೊರೊಂದಿಲ್ಲ. ಸುರುತ್ತ ಒಂಜಿ ಇನಾಮನು ನಮ್ಮ ಗ್ರೇಷಿಯಸ್ ರಾಡ್ರಿಗಸ್ ಸಾರ್ನ ಪರವಾದ ಕೊಡ್ತೇವೆ. ಅಂಜೆ ಇತ್ತ ರಡ್ಡನೆ ಒಂಜಿ ಇನಾಮನು ನಮ್ಮ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ನೆತ್ತ ಸುಧಾಕರ್ ಅಣ್ಣೆಲ್ಲ ಸುನಿಲ್ ಬರಡು ಕೊರಡು ಅಕಲ್ನ ಪರವಾದ ಕೊರಡು ಬಂದು ಕೇನೊಂದಲ್ಲ. ಈ ಒಂಜಿ ಇನಾಮನು ಕೊರೊಂದುಲ್ಲೇರ್ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಅಕಲ ಪರವಾದ ಕಲಾವಿದರಿಗೆ 25,000. ತಲಿ ಪಾಲೆ ಬಂಜಿ ನಿಲ್ಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ ಬಲತಲಿ ಪಾಲೆ ಪಾ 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 ಪಾ. ತೀರ್ಪುಗೆನ್ನ ಚಿತ್ತಿನ ಪೊರ್ತು ತೀರ್ಪುಗೆನ್ನ ದುಂಬು ಸೇರ್ದಿನ ಮಾತ ಮೈಸೂರ್ದ ತುಳು ಕನ್ನಡದ ಕಲಾ ಅಭಿಮಾನಿಲೆಗ್ ನಿಕಲಂಜಿ ಪೊಲ ಮಲ್ತುಕೊಂಡ್ಲೆ. ಸಂದೀಪ್ ಶೆಟ್ಟಿ ರಾಯ್. ಮನೀಶ್ ಸಿದ್ದಗಟ್ಟೆ. ನಿರಂಜನಸ್ಕೊಂಡಾನ. ಪ್ರತ್ವಿನ್ ಪೊಳಲಿ, ಸುಧಾಕರ್ ಶೆಟ್ಟಿ ಬೆದ್ರ. ಡಾಕ್ಟರ್ ಶಿವಶರಣ ಶೆಟ್ಟಿ ಶುರು ಮಲ್ತಂದ. ಸಂದೀಪ್, ನಿಖಲ್ನ ಪರ್ಫಾರ್ಮೆನ್ಸ್ ಮಾತ್ರ ಸೂಪರ್ ಆತನ. Thank you sir. Concept ಆದ ಗಟ್ಟಿ ಇತ್ತಿಜಿಡಲ್ಲ, ನಿಖಲ್ನ ಪರ್ಫಾರ್ಮೆನ್ಸ್ ಹಾಕೊಂದು ಪೋಯಾರೆ ಮಾತೇನಲ್ಲ ಪರ್ಫಾರ್ಮೆನ್ಸ್. Thank you sir. ಭಟ್ರಿಗೆ ಪಾತಿರ ಕಮ್ಮಿ ಇತ್ತನಲ್ಲ, ಪರ್ಫಾರ್ಮೆನ್ಸ್ ಎಡ್ಡೆ ಇತ್ತು, ಎಡ್ಡೆ ಆಯ್ತದ ಸಂದೀಪ್. Thank you sir. ಅವು ಜಿಮ್ಮಿ ಜಿಪ್ಪುಡು ಒಂಜಿ ಪೇಂಟ್ ಎಂಚ ಪಾಡುವರ ಒಂಜಿತ್ತು. ಐಟಲ್ಲ ರಟ್ಟ ಓಡೋ. ಆಯ್ತು, ಹಾಕ್ಯಾರ. ಸೊಲ್ಮೇಲು ಗುರೋಣ. I think same year concept ಅಂತ ಬೆಟರ್ ಇತ್ತು ನಂದು ಬುಡ್ನ ಎಂಟರ್ಟೈನ್ಮೆಂಟ್ ಕರೆಕ್ಟ್ ಆದ ಮಲ್ದಾರೆ. I think Ola lag ಅಂದ್ ಇತ್ತಜಿ ಸಮರ್ಪೆ ಬೆಟ್ರ್. Thank you sir. ಒಂಜೇನೆ ಡೈಲಾಗು ಪಕ್ಕದ ಪೂರ ಮೊಬೈಲ್ ಉಂಡು. ಸುಚ್ಚ ಬಾರೆ ಆತನ. ಹಾಂ. ಮೊಬೈಲ್ ಸುಚ್ಚ ಬಾರೆ ಆತನ. ಓಕೆ, ಅತ್ತ ನನ್ನ ಉಲ್ಲ ಚಾನ್ಸ್ ಉಂಟು, ನನ್ನ ನೆಕ್ಸ್ಟ್ ಚಾನ್ಸ್ ಉಂಟು. ಬಾಯ್ಪಾಟ ಇಜ್ಜಿ ಬಣ್ಣಿಂಡ ಪುಸ್ತಕ ಓದ್ನ ಬದಲು ಐಪ್ಯಾಡ್ ದೀದ್ ಮಲ್ಪೊಂದು ಚಾನ್ಸ್ ಉಂಟು. ಅವು ಎಡ್ಡೆ ಅದನ್ನು ಅವು ಏರ್ನ ಐಡಿಯಾ ಏರ್ನ ಕಾರ್ಗೆ ಮೇಕಪ್ ಕಾರ್ ತೂಪಿನಕಲು ಅವು ಎನ್ನಲೆ ಕೂಡ ಅವು ಡೈಲಾಗ್ ಅತ್ತವು ಅವನ ಸ್ವಂತ ಅನುಭವ ಅದು. ಏರ್ನ ಐಡಿಯಾ ಅವು? ಅವು ಸಂದೀಪ್ ನಾನೇ ಅದು ಪೋಡು ಬೇತೆ ಅವು ಸಂದೀಪ್ ನಾನೇ. ಇತ್ತ ಇನ್ನಿರ್ದು ఒక ಮೈಸೂರು ಕಾರ ಕಾರ್ಯಕ್ರಮ ಮೇಕಪ್ ಮಾಡಿ. ನಿರಂಜನ್ ಕೆಂಡ ಬಂದ್ವಿ ಅವು ಸಂದೀಪ್ ನಾನೇ. ನಿರಂಜನ್. ಅದು ಪೆಟ್ಟು ಬಿಟ್ರೆ ಚಾನ್ಸ್ ಇತ್ತು ನಾ ಮಾತಿರ್ನಲ್ಲ. ಅವನ್ ಪೆತ್ತದ, that was nice, entertaining ಆದಿತ್ತನು. Let's see. Okay, all the best. Thank you sir. ಸೊಲ್ಮೇಲು ನಂಗೆ ಈ ಪೊರ್ತುಡು ಸಹಕಾರ ಕೊರ್ಪಿನಕಲೆನ ನೆನವರಿಕೆ ಮಲ್ಪಡು. ಅಕ್ಷಯ ಕಿಚನ್ ಎಕ್ವಿಪ್ಮೆಂಟ್ಸ್ ಅಂಚನೆ ಅಕ್ಷಯ ಎಕ್ವಾಟೆಕ್ ಮಕಲ ಸಹಕಾರ ಉಂಡು, ಭಾರ್ಗವ್ ಎಂಟರ್ಪ್ರೈಸಸ್ ಮಕಲ ಸಹಕಾರ ಉಂಡು. ಐತ ಒಟ್ಟುಗು ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು, ರೈ ಎಸ್ಟೇಟ್ ಅಂಚನೆ ವಿರಾಜ್ the village restaurant ಮಕಲ ಸಹಕಾರ ಮಾತ ಸಹಕಾರ ನೆರವೇರಿಕೆ ಮಲ್ತೊಂದು ಅಭಿನವತಿನ ಕಲಾವಿದರಿಗೂ ತೂಯಿನ ನಿಕಲಿಗೂ ವಿಶೇಷವಾದ ತೀರ್ಪುಗಾರನ ತೀರ್ಪುಗಾರರಿಗೂ ಸೊಲ್ಮೆನ್ ಮನೊಂದು ಪಿರಾಡ್ ಬೆನೊಂದು ಚಿತ್ರ ಮಾತ ತಾಂತ್ರಿಕ ವರ್ಗದ ಕಲೆಗಳ ಒಂಜೇ ಪಾತ್ರೋಡು ಸೊಲ್ಮೆನ್ ಮನ ನೀನು ತೆಗೆದಾಗಪ್ಪ ಸೊಲ್ಮೇಲೆ. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲೆ ತಲಿ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ, ಬಲೆ ತಲಿ ಪಾಲೆ ಬಂಜಾರ ತಲಿಪುಲೆ. ಬಲತಲಿ ಪಾಲೆ ಪಾ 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 ಪಾ. ಬಲತಲಿ ಪಾಲೆ ಪಾ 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 ಪಾ. ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲು ಪತ್ತೆತ್ತ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್. ಈ ಲೇಸುಗ್ ಬಲದಿಂಜಾದೆರು Sun premium refined sunflower oil, Santosh two star rice Bhadravati, Citadel developers. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲೆ ತಲಿ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ.